ಮಾತೆರೆಗ್ಲ ಸೊಲ್ಮೆಲು. ಸಂತೋಷ್ ಟೂ ಸ್ಟಾರ್ ರೈಸ್ ಭದ್ರಾವತಿ ಅರ್ಪಣೆ ಮಲ್ಪನ ಚಿತ್ರನ ಒಂದು ನಾಟಕ ಬಲೆ ಬುಲಿಪಾಲೆ ಎಸಲ್ ರಡ್ಡೆತ ಆಕೇರಿದ ಸುತ್ತದ ಈ ಸಂಚಿಗೆ ನಿಕಲೆನ್ ಮಾತೆರೆಲ್ಲ ಅರ್ತಿ ಪಿರ್ತಿದ ಅರಣಿಗೆದ ಉಡಾಳಿ ಎತ್ಕೊಂಡಲೆ ಬಂದಲೆ. ಈ ಒಂಜಿ ಲೇಸದ ಅಕೇರಿದ ಸುತ್ತುಡು ನಮೌಲ್ಲ ಅಂಡ ಕರಿನ ರಡ್ಡು ವರ್ಷದಿಂಚಿ ಒಂಜಿ ಲೇಸು ಬರಡುಂದನ ಮಲ್ಲ ಸಾಕರನು ರಡ್ಡು ವರ್ಷಡ್ಲ ಕೊರೊಂದುಪ್ಪನಕುಲು ಸಂತೋಷ್ ಟೂ ಸ್ಟಾರ್ ರೈಸ್ ಭದ್ರಾವತಿ. ಅಕಲ ಪುದರ್ನೆ ಈ ಲೇಸುಗ ದೀತ ಅಂಚನೆ ಲೇಸುಗ ಬಲಕೋಟ ದಿನಕುಲು ತೆರಣ ದಿಂಜ ದಿನಕುಲು ಕ್ಯಾಲ್ಸಿಬ್ರೈಟ್ tooth paste and tooth brush, ಅಂಚನೆ ಲವ್ ಮಾರ್ಕ್ ಬ್ಯೂಟಿ ಸೋಪ್, ಮರ್ಗಿಲ್ದ ಸಾಕಾರ ಉಂಡು. Citadel developers, sun premium refined sunflower oil, Abharan timeless jewellery Bengaluru, Raymond shop, ಆಯ್ತ ಒಟ್ಟುಗು ಮೆಕಾಯ್ ಅಮೃತ್ ನೋನಿ, ಬಿ ಎ ಪ್ಲೈವುಡ್ ಮಕ್ಕಳ ಮಾತ ಸಾಕಾರ ನೆನವರಿಕೆ ಮಲ್ತಂದು ಅಕಲಿಗಳ ಉಡಲಗಂತದ್ದು ಸೊಲ್ಮೆನ್ ಪನೊಂದು ತೀರ್ಪುಗಾರರ ಪೀಠೋಡು ಓಲಗತಿ ನಂಚಿತಿನ ತುಳುನಾಡಿದ ಇನೆವುಲ್ಲ ಪೆರಿಯ ಬಾರಿ ಸಾಧಕರು, ರಂಗಭೂಮಿ ಅಂಚನೆ ತುಳು ಸಿನಿಮಾ ರಂಗಗು ಘನ ಕೆಲತೊಂದು ನಂಚಿತ್ತಿನ ಪೊರ್ತರೆ ಕೊಂಜಿ ಪೊಸತೊಂಜಿ ಉಸುಲುನು ಕೊರ್ದು ಪೊಸತೊಂಜಿ ಮರ್ಗಿಲುನು ತೋಜಾದಿನ ಎತ್ತರ ಮಿತ್ತರನ್ನು ಮುಟ್ಟಾದಿನ ಅಂಚಿತ್ತಿನ ವಿಜಯಕುಮಾರ್ ಕೊಡಿಯಲ್ ಬೆಲ್ ರಂಚನೆ ತೆಲಿಕೆದ ಬಳ್ಳಿ ಡಾಕ್ಟರ್ ದೇವದಾಸ್ ಕಾಪಿಕಾಡ್ ಮಗಲಿ ರಡ್ಡು ಜನ ನಿಕಲ ಮಾತೆರ ಪರವಾದ ಮೋಕೆದ ಉಡಾಳಿ ಎದುಕೊನೊಂದು ಇತ್ತೆ ಕಲಕ್ಕೆ ಎದುಕೊನೊಂದುಲ್ಲ. ವಿಶಿಷ್ಟವಾಯಿನ ಒಂಜಿ ಸಂಗತಿ ದೊಟ್ಟುಗು ಬರೊಂದು ನಂಚಿತ್ತಿನ ವಿಶಿಷ್ಟ ಕುಡ್ಲ ಅಕಲ ಸಂಗತಿ ದಾದ ಅಂದ ಪಂಡ, ನಮ್ಮ ಈ ತುಳುನಾಡಿದ ಮೂಲದ ಜನಕುಲಿಯರೆಂದು ಪಂಡ ಇನಿ ನಮ್ಮ ದಲಿತರೆಂದು ಲೆತ್ತೊಂದಿಲ್ಲ. ಅಂಚಿತ್ತಿನ ದಲಿತ ವರ್ಗದ ಜನಕಲ ಮಿತ್ತು ಆನೀರ್ದು ಇನಿ ಮುಟ್ಟಲ ಒಂಜಾತ್ ಅನ್ಯಾಯ ಅನಾಚಾರಲು ಆವೊಂದೇ ಉಂಡು. ಅಕಲ್ನ ಸ್ವರನು ಅಡೆಗೆ ಮಡ್ತು ಕುಲ್ಲಾವನಂಚಿತ್ತಿನ ಕೆಲಸೊಲ ಒಂದುಂಡು. ಅಂಚಿತ್ತಿನ ಒಂಜಿ ವಿಚಾರವನ್ನು ಪತೊಂದು ಅವಲ ನಿಜವಾದ್ಲ ನಡತಿನಂಚಿತ್ತಿನ ಒಂಜಿ ಕಥೆನು ಪತೊಂದು ನಿಕಲ ದುಂಬದಿ ಕಡೆ ಬರವಲ್ಲೇರು ವಿಶಿಷ್ಟ ಕುಡ್ಗ. ವಿಶಿಷ್ಟ ಕುಡ್ಲದ ಕಲಾವಿದರ ಎನ್ನುಕೊನಗ ವಿಶಿಷ್ಟವಾಯಿನ ತಾಟಿದ ಸೊರತ ಒಟ್ಟು. ಕಂಚಿ ಕಂಚಿ ಕಾಳಹಸ್ತಿ ತೋಜುನಂಚಿ ಕಣ್ಣಗ್, ಜಿಂಜಿ ಬೆಲ್ಚಿ ಬೆಸ್ತಾರ ತೋಜೊಂದಿಚ್ಚಿ ದಾಯಗ್, ಮಧುರೆ ಮಧುರೆ ಮೇಲುಕೋಟೆ ತೋಜುನಂಚಿ ಕಣ್ಣಗ್, ಕೆಸ್ತಾರ ಕೈಲಾಂಚೆ ತೋಜೊಂದಿಚ್ಚಿ ದಾಯಗ್. ನುಪ್ಪುಕೇನಿನ ತಪ್ಪುಗು ಪಲಯನೆ ಕೆರಿಯರ್, ತುಂಡು ಭೂಮಿಗಾದ ತರೆತ ಮಿತ್ತು ಬಂಡೆ ಒಯ್ತೆರು. ಆ ಮಗ! ಮಗ! ಮೂಡಾಯಿದ ಸೂರ್ಯೆ ಉದಿಪು ನೇರ್ದು ದುಂಬೆ ಕನುಲು ಮಾತ ಮಾಜಿದ ತೋಜಂದೆ ಪೋಂಡೆ. ಅಲೆ ಅಲೆ ಔಲು ಆಂಧ್ರದ ಗಡಿತೌಲು, ಮನುಷ್ಯತ್ವನೆ ಮದತ್ ಪೋಯಿ ಮುಳ್ಳುದ ಬೇಲಿ. ಒಂದು ಕಂಬಾಳ ಪಲ್ಲಿದ ಉಡಲದ ಬೇನೆ, ಪೊತುದು ಪೋಯಿ ದಲಿತೆರೆನ ಕಣನೀರುದಯತೇನೆ. ಓ 2000ನೇ ವರ್ಷದ ಮಾರ್ಚ್ ತಿಂಗಳು. ನಮ್ಮನೆ ಕರ್ನಾಟಕದ ಕೋಲಾರ ಜಿಲ್ಲೆದ ಚಿಂತಾಮಣಿಟು ನಡಿತಿನಂಚಿನ ಸತ್ಯ ಸಂಗತಿ. ಇಡೀ ನರಮಾನಿ ಕೊಲನೆ ತರೆ ತಗ್ಗಾವುನ ಒಂಜಿ ಘಟನೆ ನಡತುಂಡು. ಅವೇ ಕಂಬಾಳಪಲ್ಲಿ. ಬಲೆ, ಇತಿಹಾಸಡ್ ದಾಖಲಾವಂದಿನ ಕತೆನು ಎಂಕ್ಲು ಎಂಕ್ಲು ನಿಕ್ಲೆಗ್ ನಿಕ್ಲೆಗ್ ತೆರಿಪಾವ. ತೆರಿಪಾವ. ಬಲೆ, ಪುಲಿಪರೆ ಬಲ್ಲಿ ಮಗ, ನಮ್ಮಂಚಿನಾಕಲ್ನ ಹಳೇಟ್ ದೇವೇರಿ ಇಂಚೆನೇ ಬಂದು ಬರೆದಿತ್ತಂಡ ದಾದ ಮಲ್ಪರ ಅಪ್ಪನು ಪನಿ ಅಂಡಲ ಆ ಮಲ್ಲಾಕ್ಲಿನ ವಿಷಯ ಎಂಕ್ಲೆಗ್ ಬುಡ್ಚಿತ್ತುಂಡು. ಅಂದು ನಮ್ಮಂಚಿನಕ್ಲು ನೆಮ್ಮದಿಡಿ ಬದುಕೆರಲ ಹೋರಾಟ ಮಲ್ಪುನಂಚಿನ ಸ್ಥಿತಿಟುಲ್ಲ. ನಮ್ಮ ಮಾತ ಎಂಚ ಇತ್ತ ಮಾತೆಲ್ಲ ಒಟ್ಟಿಗೆ ಉನ್ನೊಂದು ತಿನ್ನೊಂದು ಪಕ್ಕಿಲು ಮಾತ ಒಂಜೇ ಗೂಡುಡು ಬದುಕುಲೆಕ ಬದುಕೊಂದಿತ್ತ. ಒಂಜಿ ಗೂಡುಡು ಬದುಕೊಂದುಂಡುಗೆ, ಐಟು ಒಂಜಿ ಕಿನ್ನಿಗ್ ರೆಂಕೆ ಪುಟ್ಟೊಂದುಂಡುಗೆ. ರಾಮ, ಓ ರಾಮ. ಆ. ನಾ ಒಂಜಿ ಚಾ ಕಣಯ. ಓ ರಾಮ, ಪುಲ್ಯ ಕಾಂಡಂಡ ಸುರಾಪುಂಡು ಚಾ ಚಾ ಬಂದು ನನಗೆ ಬೇಲೆಜ್ಜ. ಬೊಕ ಯಾನು ನಿನ್ನಡ ಚಾಕೇನಂದೆ ಬರಿತೆಲ್ಲ ತಲ್ಲ ಕೇಮ್ನ ಅಂದಯ ಕಂತಾನ ಕುರು ಕುರು ಕುರು. ದಾನೆ ಬೇಲೆಜ್ಜ ಇಂಕ್ ಸುರಾಪುಂಡು ಚಾ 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 ಬಂದು. ಅತ್ತಿಯ ಏನಾನೆ ಪನು. ಈ ಚಾ ಕುಪ್ಪುನ ರುಚಿ ಬೇತೆ ಏರು ಮಲ್ತಂಡ್ಲ ಉಪ್ಪುಜಿಯ. ಹೌದಾ? ಹೌದಾ ಎಂದು ಪಂಡ, ಈ ಚಾತ ಒಟ್ಟಿಗೆ ನಿನ್ನ ಮೋಕೆದ ನೆರಡಲ್ಲ ಉಂಡತ ಐಕ್. ಯಾವ ಯಾವ ಈ ಕೋಮಾಟಿಗೆ ಪಾತಾರ ಸುರುಟು ಚಾ ಬರ್ಲೆ ಪಣ್ಲಕ್ಕ ಎಂಕಟೆ ಒಡೆ ಪೋತೆ ಹೆಂಗ್ ಗೊತ್ತುಜಿ ಹಾ ಆಯೆ ಆ ಕುರಿತ ಈ ಸೈಡ್ ಪಿದೆ ಬೋದಿಪ್ಪೋಡು ಏನ ಕುರಿತ ವಿಷಯಡು ಪಿದಾಯಿ ಪೋತೇನ ಅತ್ತ ಯಾ ನಾಯಕ ಏತ್ ಸರ್ತಿ ಸಾರ ಸಾರದು ಬಂತ ಯಾನು ಇಂದಪ್ಪ ಈ ರೆಡ್ಡಿನಕ್ಲೇನು ಎದುರು ಪಾಡವಣಿಸಿ ಬಂದು ಅತ್ತ ನಮಕ್ ಈ ಕೋರ್ಟು ಕೇಸು ಮಾತ ಎಂಕ್ಲೆಗ್ ಬೋಡ ಬನ್ನು ಈ ಆಸ್ತಿ ಬದುಕನು ಮಾತ ಏತ ದಿನ ಅಂದು ನಮ್ಮ ದಿವೊಂದು ಕುಲ್ವ ಒಂಜೆತ್ತು ಒಂಜಿ ದಿನ ನಮ್ಮ ಬುಡ್ದು ಪೋಚ ನನ್ನ ಎಂಚಿನ ಮಾತ ತೂಯರುಂಡಾ ದೇವಾ ಅಂಚದಾಲ ಅವಂದು ಆಯೆ ಬರುವೆ ಪಣ್ಲಕ್ಕ ನೀಲಮ್ಮ ಉಲ್ಲಾಲು ಆಲ ಅಡಿಪೀಲಿಡು ಪೋಡು ಬಂಜಿನಾಲತ್ತ ದಾದೆ ದಾದೆ ಪಾಲೆ ದಾದೆ ಪಾಲೆ ದಾದ ಅಂಡ್ಯ ಅన్ని ನಮ್ಮನ್ ಮಾತ ಬುಡ್ದು ಪೋಯೆ ಮಾತೇನು ದಾದ ಪನ್ನೆ ಅಲ್ಲಮ್ಮ ಆ ಮತ್ತ ರೆಡ್ಡಿ ಬುಕ್ ఆయన ಕಡೆ ತಕ್ಕಲು ದಾನಂಡು ಕುರಿತ ವಿಚಾರದ ಕಲೆಟೆಡು ಅಣ್ಣನ ಮಿತ್ತ ಕಲ್ಲು ಬಾರ್ದು ಕೇರ್ತ ಬಿಡಿಯಾರೆ ಓ ದೇವರೇ ದಾಯಕ ದೇವರೇ ಇಚ್ಛ ಮಲ್ತೈ ಎಂಕುಲನಿಕ್ ದಾದ ಅನ್ಯಾಯ ಮಲ್ತ ಆ ಮಲ್ಲಾಕ್ಲಿನ ವಿಷಯ ಬೊರ್ಚಿ ಬೊರ್ಚಿ ಬಂದ ಸಾರ ಸರ್ತಿ ಪಂಡೆ ಕೇಂಡೆನಾಯೆ ಎಂಕ್ಲನ ಕುರಿ ತೊಟ್ಟಿಗೆ ಅಕ್ಲೆನ ಕುರಿ ಎಲ್ಲ ಕಂಡದು ಮಾರುದು ಕೇಸ್ ಎಂಕ್ಲನ ಮಿತ್ತು ಪಾಡಿಯರು ಕೋರ್ಟ್ ತೀರ್ಪು ಎಂಕ್ಲೇನು ಎಂಕ್ಲೆ ಎಂಕ್ಲೇನಂಚು ಬತ್ತಿನೇಕ್ ಒಂಜಿ ಜೀವನ ದೆಪ್ಪುನ ಅಯ್ಯೋ ಬಾಲೆ ಮಗ ಅಯ್ಯೋ ದಾದಂಡಮ್ಮ ಬಾಲೆ ಸಮಾಧಾನ ತೆತ್ತನು ಧೈರ್ಯ ತೆತ್ತನು ಮಗ ದಾದಾಂಡು ನಿನ್ನ ಕಂಡೆ ನಾನು ಆ ಮದ್ದ ರೆಡ್ಡಿನ ಕಡೆ ತಾಕಲು ಕಿರಿಯರೇ ಬಾಲೆ ಸಮಾಧಾನ ತೆತ್ತನು ಈ ಬಂಜಿನಾಲ್ ಮಗ ಹೋಯಿನ ಜೀವ ಕುಡವರ ಪಿರಬರಂದ ಮಗ ಸಮಾಧಾನ ಸಮಾಧಾನ ಬಾಲೆ ನಮ್ಮ ಪೋಯಿನ ಜೀವ ಪಿರಬರಂದು ಅಂದು ಅಂಡ ಕೇರಿ ಮುಟ್ಟಲ ಆ ಮಲ್ಲಕಲ ಚಾಕರಿ ದಕಲಾದೆ ಉಪ್ಪಡಾಯ ಬಾಲೆ ಬಾಲೆ ಸಮಾಧಾನ ಮಗ ಕಡೆ ಮುಟ್ಟಲ ನಮ್ಮ ಮಲ್ಲಾಕ್ಲಿನ ಚಾಕರಿ ಮಲ್ತೊಂದೇ ಬದುಕೊಡ ಮಲ್ಲಾದ ನಿಕ್ಲೆ ಬಾಕಿಲಗ್ ನಮ್ಮ ಎಲುತ ತೋರಣ ನಮ್ಮ ಜನಕುಲೆ ಕಾರ ಕೈ ಕಂಬಾಗೆಲ ಕೊಟ್ಯುಗು ಒವ್ವೆ ಪಾಪಲ ಮಲ್ದಿ ಏರ್ನ ಮಂಡಲ ದರ್ದು ಜಾ ಕರದು ಎಂಕುಲ ಬದುಕ ಕತ್ತಲೆ ತೂವೆರಿ ಜಾಬುಲ್ ಪಸಾದಿ ತೂವೆರಿ ಜಾಬುಲ್ ಪಸಾದಿ ಬ್ಯಾವರ್ಸಿಲು ಮಾತ ಆಲ್ಮಲ್ತು ಪಾಡಿಯರು ಅಂದೇ ಶಂಕರ ಎಂಕುಲು ಎಂಚಾಂಡಲ ಪ್ಲಾನ್ ಮಲ್ತದು ಅಕಲ್ನ ಕುರಿ ಕಂಡದು ಎಂಕುಲ್ನ ಕುರಿಲ ಸೇರ್ಪಾದು ಒಟ್ಟಿಗೆ ಮಾರ್ದು ಅಕುಲೆ ಕುರಿ ಕಂದಿನಿ ಬಂದು ಅಕುಲ ಮಿತ್ತ ಕೇಸ್ ಮಲ್ತಂಡಲ ಆ ಕೇರಿಗ ಅಕಲ್ನ ಪರನೆ ಬತ್ತನತ ತೀರ್ಪು ಅಂತ್ಯ ಆ ರಂಡ್ರ ಬಲಗೆ ಎಂಚಾಂಡಲ ಬುದ್ಧಿ ಕಲ್ಪಾವುಡು ಅಂದಣ್ಣ ಆ ತೆತ್ತು ಆ ಪೊಲೀಸ್ ತಕ್ಕಲು ಅಕಲ ಕಡೆಗೆ ತಿರುಗಿದರು ಮುಂದೆ ನಿಂಚನೆ ಬುಣ್ಣ ಆಪುಜಿ ಅಂದಣ್ಣ ದಾದಲಾವಡು ಆ ಎಂಚಾಂಡಲ ತಕ್ಲೆ ಮಾಡ್ತಾರೆ ಎಪ್ಪಡು ಈ ತೀರ್ಥ ಜಾತಿ ದಕ್ಲೆಗ್ ಆಕ್ಲೆನ ಜಾಗ ಓವು ಬಂದು ಗೊತ್ತಾವಡು ಚಪ್ಪಲಿಗೂ ಆಯ್ತ ಜಾಗ ಓವು ಬಂದು ಗೊತ್ತಿಪ್ಪೋಡು ಶಂಕರ ಅಪ್ಪಗೈತೆದಾದ ಮಲ್ಪನು ಮಲ್ಪೆ ನೆಕ್ಕೊಂಜಿ ವ್ಯವಸ್ಥೆ ಮಲ್ಪೆ ನನ್ನ ದೊಂಬುಗು ಒವ್ವೆ ತೀರ್ಥ ಜಾತಿ ದಕ್ಲು ಎಂಕ್ಲಂಚಿನ ಮಿತ್ತ ಜಾತಿ ದಕ್ಲೆ ನಿರೆಲು ತೂಯರೆಲ್ಲ ಪೋಡಿಯೋಡು ಅಂಚಿನ ಒಂಜಿ ವ್ಯವಸ್ಥೆ ಮಲ್ಪೆ ಕರಿಯ ಅಣ್ಣ ಗಾಡಿ ತೆಪ್ಪುಮೆ ಸರಿ ಅಣ್ಣ ಓ ರೆಡ್ಡಿ ಕಡೆದಾಗ್ಲ ಅದಿಪ್ಪುಡು ಇಂಚು ಬಲ ಬಲ ಇಂಚಿ ಓಲೆ ಆ ಪರಬೆ ಮಾಮು ಇಲ್ಲಡಿಜ್ಜೇರು ದಾದಾ ಹೊಡಿತಂದು ಮಾಮು ಇಜ್ಜಿಂಡದಾನೆ ಈ ಉಲ್ಲದ ನಿಂಡನೆ ಪಾತೆರು ಇಲ್ಲು ಇಜ್ಜಂದಿನ ನಾಲಾಯಿನ ಬಿಗಿ ಪತ್ತು ಪಾತೇರ್ಲೆ ಪಾತೇರ್ನಾಗ ಜಾಗ್ರತೆ ಒಪ್ಪಾಡು ನಿಕ್ಲಂಚಿನ ಕ್ಲೇಡ ಎಂಚಿನ ಜಾಗ್ರತೆಯ ನಿಕ್ಲು ಯಾಪಾಗ್ಲ ಎಂಕ್ಲ ತಿರ್ತಕ್ಲು ಏ ರೆಡ್ಡಿ ಏರ್ ಮಿತ್ತ ಏರ್ ತೀರ್ತಿಯ ಈದಾನೆ ಹಕ್ಕ ಸಡಿ ಬಿರುದಿನಾಯಿನ ಈಲ ಒಂಜಿ ಅಪ್ಪಿನ ಬಂಜಿಡೆ ಬತ್ತಿನಾಯೆ ನೆನಪು ಪಡೆ ನಿಕ್ಕು. ಏಯ್, ನಿನ್ನ ಈ ಜಾತಿ ವ್ಯವಸ್ಥೆದ ಕುರ್ತಿಯಲ್ಲಿ ಮನಸ್ಥಿತಿ ನೆಕ್ ಪೂರ ಕಾರಣ ನೆಂಪುದಿಲ್ಲ. ನಿನ್ನ ಅಹಂಕಾರ ಹೆಚ್ಚದಿನ ಇಜ್ಜಿ ನಿಕ್ಲೆಲ್ನ ಆಲುನ ಕಾಲ ಮಸ್ತ್ ದೂರ ಇಜ್ಜಾವ. ಏ ಮೂಜಿ ಕಾಸ್ತಾಯ, ಈ ರೆಡ್ಡಿನ ಎದುರುಂತುದು ಎಂಕೆ ಎದುರು ಪಾತೆರ್ನ ಮಿತ್ತು ಪೋಯಾನ. ಈ ನಿಕ್ಲೆನ್ ಮಾತ ತೂವೊಂಡ್ವ್ಯಾನು. ದಾದ ತೂವನ್ನೆ, ದಾದ ತೂವನ್ನು ಎಂತ ದಾನಿ ಮನೆ ಪಂದೆ ಕುಲ್ವ ಬಂದು ಎಂದನ ಈ ಕುರಿತ ವಿಚಾರಡು ತೀರ್ಪು ಎಂಕ್ಲ ಪರವಾದ ಬತ್ತೀನಿ ಎಂತೂ ಈ ಜನ ನಾನ ನಿನ್ನ ವಾ ಅಹಂಕಾರದ ಗೊಬ್ಬುಲ ನಡಪಂದು ಗೊತ್ತಾಣತ್ತಾ? ಏ ಅಂಜನಪ್ಪ, ಯಾವತ್ತಿ ಪುಟ್ಪುಜಿ ಬೇಡಿ ನಾನು ಪುಟ್ಪುಜಿ ನಿಕ್ಲನ್ ಮಾತ ತೂವೊಂಡ್ವೆ, ನಿಕ್ಲನ್ ತೂವೊಂಡ್ವೆ, ನಿಕ್ಲನ್ ಸರ್ವನಾಶ ಮಲ್ಪಂದು ಎಕ್ಕ ನಿದ್ರೆ ಬರಂದು ನೆಂಪುದಿಲೆ. ಅಯ್ಯೋ ದೇವರೇ, ದಾದ ಆಂಡು ಮಾತ ಎಂಕ್ಲು ತೀರ್ಥ ಜಾತಿ ದಾಖಲಾದು ಪುಟು ದಿನನೇ ತಪ್ಪಾಂಡ ಎಂಕ್ಲಿಗೆ ದಾಯಿಗೆ ಶಿಕ್ಷೆ ದೇವರೇ. ಅಮ್ಮ ಈರು ಬುಲಿ ಪೊಚ್ಚಿ ನಿಕಲ್ ಪೋಡಿಯೊರ್ಚು ಅಕ್ಲು ನಮ್ಮ ಜಾಗಿದ ಮಿತ್ತು ಕಣ್ಣು ಬಾರ್ದೇರು ಮಲ್ಲೇಜಿ ಜಾಗೆಂದನಗ ಪೋನಾಗ ಕೊನಪೇರ ಆಯ್ತು ಆದ ಮಲ್ಪೆಂದು ಯಾನ್ಲ ತೂಪೆ. ಅಮ್ಮ ಯಾನೊಂಚೂರು ಪೇಂಟದಂಚಿ ಪೋದು ಬರ್ಪ. ಅಯ್ಯೋ ಬುರ್ಚಿ ಮಗ ಇತ್ತ ಬುರ್ಚಿ ಕತ್ತಲಾಂಡು ಇಲ್ಲೋದಿಲ್ಲ ಬುರ್ಚಿ ಆದಮ್ಮ ಅಕ್ಲಿಗೆ ಪೋಡ್ತದ್ದು ನಮ್ಮ ಕುಲ್ಲೇರಾಪಡ ಇತ್ತನೆ ಪೊರ್ತುಕಂತ ಒಂದು ಬತ್ತಂಡು ನಿಕ್ಲು ಯಾನ್ ಬನ್ನ ಕಡೆಸು ನಿಕ್ಲು ಉಂಡುದು ಜೆಪ್ಲು. ಆಂಡಲ ಜಾಗ್ರತೆ ಮಗ ನೀಲ ಬಲ ಮೌಲಾಯ್ ಯಾನ್ ಕೈ ಕಂಜಿಲೆಗ್ ಬೈ ಪಾರ್ದು ಬರ್ತಮ್ಮ. ಜಾಗ್ರತೆ ಬಲೆ ಇರುಲಾಯ್ ಪೋಲೆ. ಹಾಮ್ಮ ಜಾಗ್ರತೆ. ಓ ಎನ್ನ ಮೋಕ್ಯದ ನೀಲ ಎಂಚ ಉಲ್ಲ ನೇ ಕತ್ತಿಡಿ ನೆನ ಸಿಗಿತ್ತು ಪಾಳೆ ಕೈತಲ್ ಬರೋಚಿ. ವಾ ಕೋಪೊಡ್ಲ ಈ ಬಾರಿ ಪೊರ್ಲು ತೋಚೊಂದುಲ್ಲ. ಥೂ ನಿಕ್ಲ ಜನ್ಮಗು ಒಕ್ಕೋರೇನಿಲ್ಲದ ಪೊಣ್ಣಲ್ಲ ಮಿತ್ತು ಕಣ್ಣು ಪಾಡ್ರೆ ನಾಚಿಗೆ ಆಪುಜ ನಿಕ್ಲಿಗ. ಐಟೆ ಉಪ್ಪುನತ ಈ ರೆಡ್ಡಿ ನಕ್ಲೆಗ್ ಕುಸಿ ಬಲ ಕತ್ತಿ ಬರೋಚಿ. ಅಕಲ ತಾರೆದ ತೋಟೋಡು ನಮ್ಮ ಜನಕುಲೆ ನೆತ್ತಿರು, ಅಕಲ ಅಮಲದ ಮಲ್ಲಡು ನಮ್ಮ ಪೊಣ್ಣುಲೆ ಕಣನೀರು, ಹೂವೆ ಪಾಪಲ ಮಲ್ದಿಜ ಏರ್ನ ಮಂಡಲ ದರ್ದಿಜ, ಕರದು ಎಂಕಲ ಬದುಕ ಕತ್ತಲೆ ತೂವೆರಿಜ್ಜ ಬೊಲ್ಪಸಾದಿ ತೂವೆರಿಜ್ಜ ಬೊಲ್ಪಸಾದಿ. ಥೂ ನಿಕ್ಲ ಕಾಮದ ಚಟಕು ಎಂಕಲಾಕಲ್ ಕೈತಲ್ ಬತ್ತಂಡ ನಿಕ್ಲಿಗೆ ಮೈಲಿಗೆ, ಎಂಕಲಾಕಲ್ ನಿಕ್ಲೇನು ಮುಟ್ಟಂಡ ಮಡಿ ಹಾಂಡ ನಿಕ್ಲಿನ ಕಾಮದ ಚಟಕು ಎಂಕಲ ಬಿತ್ತಲದ ಪೊಣ್ಣಲೆ ಬೋಡತ್ತ ತಿಕ್ಕಾರ ಉಪ್ಪಡು ಈ ಮಿತ್ತು ತಿರ್ತು ಪನ್ಪನ ಈ ಜಾತಿದ ವ್ಯವಸ್ಥೆಗೆ ಪಾಲೆ ಪೊಣ್ಣೋರ್ತಿ ಮದುವೆಯಾದ ತನ್ನ ಕಣ್ಣನನ್ನ ಇಲ್ಲದ ಬನ್ನಗ ಸಾರ ಕನನು ಕಟ್ಟೊಂದು ಬರ್ಪಲ ಮಗ ಹೊಸ ಸಾಧನೆ ನಾಡುವನು ಆಂಡ ಪಾಲೆ ನಿನ್ನ ಕಣ್ಣನನ್ನ ಇಲ್ಲಡು ನಿಕ್ಕ ಕಷ್ಟದ ಸಾದಿಯ ಆದು ಪೋಂಡತ ಮಗ ಮಾಪು ಮಲ್ಪುಲ ಪಾಲೆ ಮಾಪು ಮಲ್ಪುಲ. ಇಚ್ಚಮ್ಮ ನಿಕುಲೆ ನನ್ನ ಮಾಪು ಮನ್ಪೋಡು ಪಂಡ ದಾಯೆ ಪಂಡ. ಅನ್ಪುನು ಅಕ್ಲ ಪೂರ ಕಣ್ಣು ತಪ್ಪಾದ ಬರೋಚ ಕೇರಳ ತೂಂಡ ಸರಿ ಕಡೆ ಕಾಣಲ್ಲ ಬತ್ತಾತ ಇರ್ದಾದ ನಿರ್ಧಾರ ಮಂತಾರೆ ದಾಯಿ ದಾಲ ಪಾತೆರೊಂದಿಜ್ಜಾರು ದಾದಾಂಡಲ ಪನ್ಲೆ ದಾಯಿ ಮನಿತೊಂದಿಜ್ಜಾರು ಅವು ಎಂಕ್ಲೆನ ಪ್ರೀತಿನ ಇಲ್ಲಲ್ ಒಪ್ಪುಜೇರು ಪಂಡ ಎಂಕಲ್ ಮದಿಮೆ ರಾಪುಜ ಇಜ್ಜಿ ದಾಯ ಪಂಡ ಎಂಕ್ಲು ಮಿತ್ತ ಜಾತಿ ದಾಖಲೆ. ಓಹೋ ನಿಕಲು ಮಿತ್ತ ಜಾತಿ ದಾಖಲು ನಿಕ್ಲೆಗ್ ನಿಕಲ್ನ ಕಾಮ ತೀಟೆ ತೀರ್ಪಾಯರೆ ಎಂಕಲ್ ನೀಲದ ಪೊಣ್ಣಲು ಬೋಡು ಅಂಡ ಮದಿಮೇರೆ ಮಿತ್ತ ಜಾತಿದ ಇಲ್ ಪೊಣ್ಣುಲು ಬೋಡತ ಅವು ಅಂಚತ್ತಿಯ ಬೊಕ ಎಂಚ ಯಾನ್ ನಿನ್ನನ್ ಮೋಕೆ ಮಲ್ಪೆ ಆಂಡ ಮದ್ಮೆ ಆಯರ ಆಪುಜಿ ಪಂಡ ಪಂಡ ಯಾನ್ ನಿನ್ನನ್ ದೀವನೊಲಿ ಶಂಕರ ಎನನ್ ದಾದಾಂದೇನದ ನಿಕ್ಕೆ ನನ್ ತೂನಗ ಸೂಲಲಕ ತೋಜೊಂದಿಲ್ಲನಾ ಥೂ ನಿಕ್ಲ ಜನ್ಮಗು ನಿಕ್ಲನ ಕಾಮತೀಟೆ ತೀರ್ಪಾಯರೆ ನಿಕ್ಲೆಗ್ ಎಂಕಲ್ ನೀಲದ ಪೊಣ್ಣುಲು ಬೋಡು ಮದಿ ಮೇರೆ ಮಾತ ಮಿತ್ತ ಜಾತಿದ ಪೊಣ್ಣುಲು ಬೋಡು ನಿಕ್ಲನ ಈ ದರಿದ್ರ ದರಿದ್ರ ಮನಸ್ಥಿತಿಗೂ ಮಲ್ಲ ನಮಸ್ಕಾರ ಪೋಯ ಈ ತಿಕ್ಕಂದೆ ಓಡೆ ಪೋಪ ಈ ಜಿಂಡ ನಿನ್ನ ಜಾತಿದ ಕುಡೋರ್ತಿ ಉಂದು ಉಂದು ಎನ್ನ ಕತೆ ಅಮ್ಮ ಈ ಲಡೈ ಇತ್ತೆ ಶುರುವಾತಿನತ್ತು ಯಾನ್ ನಿಕ್ಲನ ಇಲ್ಲಗ ಕಾರ್ ದೀಪು ನೆಡ್ ದುಂಬೆ ಶುರುವಾತಂಡು ತಾದ ಮಗ ತಾದ ಒಂದು ಮಾತ ಅಂದಮ್ಮ ಆ ಶಂಕರ್ ರೆಡ್ಡಿ ಏನನ್ನು ಮೋಕಿ ಮನ್ಪುನ ನಾಟಕ ಮಂತದು ಏನನ್ನು ಬೋಡಾಯ್ಲಕ ಗೊಬ್ಬಾಯ್ ಕಡೆಕ್ ಇಂಕ ಮೋಸ ಮಂತೆ ದೇವರೇ ದಾದ ಹಣ್ಣು ಮಗ ಒಂದು ಮಾತ ಈರಿ ಬೊಲಿ ಬೊಚ್ಚಮ್ಮ ಆ ಶಂಕರ್ ರೆಡ್ಡಿನ ಅಹಂಕಾರನೇ ಈರಿಪಾವಡೆ ಅಂದು ನಮಕಾಯಿನ ಅನ್ಯಾಯಗ್ ಅತ್ತಿಗೆಗಾಯಿನ ದೌರ್ಜನ್ಯನು ಹಿಂಚೆನೆ ಬಿಟ್ರೆ ಬಲ್ಲಿ ನೆಕ್ಕೊಂಜು ಮುಗಿತನ ಕೊರಡೆ ಅಕಲ ನಮ್ಮ ಜಾಗದ ಮಿತ್ತು ಕೈಸ್ಬಾರ್ದೆ ರತ ದು ನಮ್ಮ ಜಾಗ ನಮ್ಮ ಹಕ್ಕು ನೆಕ್ ನಮ್ಮ ಮಾತ ಸೇರ್ದು ಹೋರಾಟ ಮಲ್ಪಡು ಆಯ್ ದಾದ ಮಲ್ಪೆಂದು ಯಾಲ ತೂಪೆ ಸೀಂಟದ ಬೆನ್ಪಿನ ಜನ ನಮ್ಮ ಬೆಗರದ ಪಾಲನ ಕೇನುವನೆ ತುಂಡು ಭೂಮಿಯತ್ ಒಂಜಿ ದೇಶತ್ ಇಡೀ ಭೂಲೋಕನೇ ಕೇನುವಯೇ ಇಡೀ ಭೂಲೋಕನೇ ಕೇನುವಯೇ ಕಡಲಿದ ಉಲಯಿ ಉಂಡು ಮುತ್ತು ಪರ್ವತ ಪರ್ವತ ವಜ್ರಲು ಕಡಲಿದ ಉಲಯಿ ಉಂಡು ಮುತ್ತು ಪರ್ವತ ಪರ್ವತ ವಜ್ರಲು ಈ ಐಸಿರ ಮಾತ ನಮ್ಮನೆ ಇಡಿ ಕೊಪ್ಪರಿಗೇನೆ ಕೇನುವಯೇ ಇಡಿ ಕೊಪ್ಪರಿಗೇನೆ ಕೇನುವಯೇ ಇಡಿ ಕೊಪ್ಪರಿಗೇನೆ ಕೇನುವಯೇ ಲೆಕ್ಕಪತ್ರ ಪೂರ ಸರಿ ಉಂಡಾತಾ ಹಾ ಅಂದತಿಗೆ ಮಾತಲ ನಮ್ಮ ಪರವಾದೆ ಉಂಡು ಹಾ ಅಪಗಾಂಡ ಎಲ್ಲ ಕೋಟುಡು ಒಂಜಿ ತೀರ್ಪು ನಮ್ಮ ಪರವಾದ ಬತ್ತಂಡ ಅಡೆಗೆ ಮಾತ ಮುಗಿಂಡು ಎಲ್ಲೆಡ್ದು ಬೊಕ್ಕ ಒಂಜಿ ನೆಮ್ಮದಿದ ನಿದ್ರೆ ಮಲ್ಪೋಲಿ ಆತ ಅಂದು ಆರು ಸಂತೆಗೆ ಪೋತೇರು ಬನ್ನಗ ಒಂತೆ ಕಡಸು ನಮ್ಮ ಬಲೆ ನಮ್ಮ ಒಣಸು ಮಲ್ಪಗ ಆ ಬಂದ ಬಲೆ ನೀಲಾ ಗಂಜಿ ಪಾಡು ಮಗ ಪಾಡೊಂದಿಲ್ಲಮ್ಮ ಹಾ ಎಲ್ಲ ಅಲ್ಲ ದಾದನ ಶಬ್ದಕ್ಕೇನೊಂದುಂಡು ತೂಲ ತೂಲ ದಾದನ್ ತೂಲ ತೂಲ ದಾದನಕ್ಕೆ ಏನೊಂದುಂಡಾಲಿ ಆ ಅಯ್ಯೋ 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 ದೇವಾ! ಏನು? ಅಯ್ಯೋ ಮಾತಲ್ಲ ಪೋಯ್ ಬೊಕ್ಕ ಎಲ್ಲರೂ ದಾಯಿ ಒರಿಪಾದ ದೇವರೇ ಎಲ್ಲ ಹೋಯ್ತೊಂದು ಪೋ ತೋನಿಕ್ಲನ ಜಾತಿದ ವ್ಯವಸ್ಥೆಗೆ ಧಿಕ್ಕಾರ ಧಿಕ್ಕಾರ ನಿಗ್ಲನ ಮೇಲ್ ಜಾತಿಗೆ ತುಲೆ ಪ್ರತಿ ತಲಮಾನೇನು ಹಸರು ಪರಬನು ಕೆಂಪು ನಿಂತೇನೆ ಬೊಕ ದಾಯಿಗೆ ಈ ಜಾತಿದ ವ್ಯವಸ್ಥೆ ನಮಗ ಸ್ವಾತಂತ್ರ್ಯ ದಿಕ್ಕದು ಇಲ್ಲಿಗೆ 75 ವರ್ಷ ಕರೀನಲ್ಲ ನಮ್ಮ ಬದುಕು ಓಲು ಬದಲಾತುಂಡು ಸ್ವಾಮಿ ಸಮಾನತೆ ಸಮಾನತೆ ಪಣ್ಣದು ಏತು ಬೊಬ್ಬೆ ಬಾಂಡಲ್ಲ ಓಲುಂಡು ಸ್ವಾಮಿ ಸಮಾನತೆ ಏಪ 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 ಒಂದು ಮಾತು ಬದಲಾಪಿನಿ. ಸೆಟ್ಟಿಂಗ್ ಇತ್ತೆ ನವೀನ ಮೈಕ್ ಮತ್ತೊಂದು ಬರ್ಪೇರು. Madam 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 ಭಾರಿ ಶೋಕ ಆತನ್ ಮೇಡಮ್, ಭಾರಿ ಲಾಯಕ ಆತನ್. ನಿಕಲ ಈ ನಾಟಕದ ಸಂದೇಶರ್ದು ಜಾತಿ ವ್ಯವಸ್ಥೆ ನನಾಂಡಲ ಪೋವು ದಾಯೆ ದಾಯ ಪಂಡ ಇತ್ತೆ ನಮ್ಮ ಮಂತಿನಿ ನಾಟಕ ನನ ಈ ಸ್ಟೇಜ್ ಜೊತೆ ಪೋಯ್ಬಕ್ಕ ನಮ್ಮ ಮಾತ ಸ್ವಾರ್ಥಿಲೆ ವಾಸ್ತವ ಎಂಚೋಪುಂಡು ಏರೆಗ್ಲ ಗೊತ್ತಿಜ್ಜತ ಪಂಡ ಪಂಡ ಇತ್ತೆ ಕಂಬಾಲಪಲ್ಲಿ ಪ್ರಕರಣ ದೆತ್ತೊಂಗ ಕೇಸ್ ನಡೆತು ಇನಿಕ್ 22 ವರ್ಷ ಅವು ಎಂಚನೋ ಆ ದಲಿತರಿ ಸೂಪಾರ್ದು ಅಕ್ಲ ಅದೇ ಸೈತರಿಗೆ ಅವು ಎಂಚನೋ ಪಂಡ ಎಂಚವು ಒಂದೊಂಜೇ ಪ್ರಕರಣ ಅತ್ತು ಬೆಲ್ಜಿ ಬೆಸ್ತಾರ ಕೈಲಾಂಜಿ ಇಂಚಿನ ಮಾತ ಪ್ರಕರಣಲ ನಡ್ತೀನಿ ನಮ್ಮನೇ ನೆಲಟು ಏಪ ಏಪ ಒಂದು ಮಾತ ಸರಿಯಾಪುನು ಏಪ ಪಂಡ ಏಪ ಈ ಸಮಾಜಡು ಜಾತಿ ಧರ್ಮ ಲಿಂಗ ವರ್ಣಭೇದ ಇಜ್ಜಾಂದಿನ ಒಂಜಿ ಸಮಾಜದ ಸೃಷ್ಟಿ ಆಪುಂಡು ಅಪಗ ಕಾನೂನಿನ ಮಾನ ಮುಚ್ಚೋ ಬಟ್ಟೆ ನೀದವ, ಜಾತಿ ಜ್ವಾಲೆ ಆರಿಸಲು ಹಾಲು ಸುರಿದವ, ಮನೆ ಒಡೆಯೋ ಕುತಂತ್ರಿಗಳ ಕಾಲು ಮುರಿದವ, ಗುಳ್ಳಿನರಿಗಳ ಚರ್ಮ ಸುಲಿದವ. ಬಂದುಲೆ ಇನ್ನು ನಮ್ಮ ಏತೆ ದುಂಪು ಹೋತುಂಡಲ, ಏತೆ ಕಲ್ತದಂಡಲ, ಕಾಲ ಏತೆ ಬದಲಾತನಂದಂಡಲ ದಲಿತೆರ್ನ ಸಮಸ್ಯೆಲು ಇನಿಕ್ಲ ಪೂರ ಮಾಜಿದು ಪೋತುಜಿ. ಇನಿಕ್ಲ ದಲಿತೆರ್ನ ಮಿತ್ತ ಅನ್ಯಾಯ ಆಪಿನ ಆವಂದೆ ಉಂಡು. ಅಂಚಿತ್ತಿನ ಒಂಜಿ ಕಥೆನ ಬಾರಿ ಪೊರ್ಲುಡು ತೋಜಾದೇರು, ಮನಸ್ಸು ಮುಟ್ಟು ಲೆಕ್ಕ ತೋಜಾದೇರು, ಖುಷಿ ಆತನಂದಾಣ ತೋಜಾವಲಿ ನಿಕುಲು. ತೀರ್ಪು ಕೆನ್ನಂಚಿತ್ತಿನ ಪೊರ್ತು ಡಾಕ್ಟರ್ ಡೇಕೆರೊಂದಲ್ಲೇ ವಿಶಿಷ್ಟ ಕಲಾವಿದರು ಕೊಡ್ಲ ಶ್ರಮ ಬಕ್ಕ ಪರಿಶ್ರಮ ನಿಕಲ್ನ ಈ ನೈಜ ಘಟನೆ ಆಧಾರಿತವಾದ ತೋಚ್ಪಾಯಿನಂಚಿನ ಈ ಘಟನೆನು ಭಾರಿ ಪೊರ್ಲೋಡು ನಿಕಲ್ ಮಸ್ತ್ ಬಂಗವಾಯ್ದಾರೆ ನಿಕ್ ಗೊತ್ತಾಪುಂಡು. ಆ ಸೆಟ್ಟದ ನಡುಟು ಅವು ಮಂಜುಳ ಆವಡು ಐತ ಮುಖ್ಯ ಪಾತ್ರಧಾರಿಲು ಎತ್ತು ಫಾಸ್ಟ್ ಇತ್ತಾರೆ ಪಂಡ ಓಲ ನಿಕ್ಲಿಗೆ ದಂಟು ತಿಜಿ ದಂಟಂದೆ ಅಂಚಾದ ನಿಕ್ಲು ಮಸ್ತ್ ಒಂಜಿ ಎಡ್ಡೆ ಒಂಜಿ ಕಾನ್ಸಂಟ್ರೇಷನ್ ದೀದು ಈ ಸ್ಕಿಟನ್ ಮಲ್ದಾರ. ಅವು ಕ್ಲೀನ್ ಗೊತ್ತಾಪುಂಡು ಓಲ್ಲ ಮಿಸ್ಸಿಂಗ್ ಇಜ್ಜಿ ಅವು ಆತು ಸುಲಭ ಇಜ್ಜಿ ರಪ್ಪ ಬತ್ತ ಅವೇ ಜಾಕೆಟ್ ಕೂಡ ಕುಲ್ಲುನು ಕೂಡ ಕತೆಗೆ ಹೋಪಿನಿ ಕೂಡ ಬತ್ತ ಅವಲೇ ಕುಲ್ಲುನು ಅವು ಅವು ಮತ್ತು ಪ್ರಾಕ್ಟೀಸ್ ಆಣ ಮಾತ್ರ ಅವು ಸಾಧ್ಯ. ಬಕ್ಕ ಈ ಘಟನೆ ಭಾರಿ ಒಂಜಿ ಟೈಮ್ಡು ಭಾರಿ ಸಂಚಲನ ಮಲ್ತಿನಂಚಿನ ಒಂಜಿ ಘಟನೆ. ದುಂಬುಡ್ದಿಂಚಿಲ ಬೈದಿನ ಈ ದಬ್ಬಾಳಿಕೆ ಈ ದಲಿತ ಸಂಘರ್ಷ ಐನು ಅವು ಸುಧಾರೋಡು ಪನ್ಪಿನ ರೀತಿಡು ಒಂಜಿ ಎಡ್ಡೆ ಒಂಜಿ ಮೆಸೇಜ್ ಇಲ್ಲ ನಮ್ಮ ಕೊಡ್ತಾರೆ ನಿಕ್ಲು. ಆ್ಯಕ್ಟಿಂಗ್ ವಾಯ್ಸ್ ಮಾತೆರ್ಲ ಎಡ್ಡೆ ಮಲ್ದಾರು ಎಡ್ಡೆ ಮಲ್ದಾರು ಪ್ರತಿ ಒಂಜಿ ಕಲಾವಿದರ್ಲ ಆ್ಯಕ್ಟಿಂಗ್ ಓಲ್ಲ ಕೃತಕ ಅಂತ ಒಜ್ಜಿ ನೈಜತೆ ಇತ್ತನು ನ್ಯಾಚುರಲ್ ಇತ್ತನು. ನಮ್ಮ ಆರು ಮೆಗ್ಗೆ ಪಾಡಿರುತ್ತೆ ಮಂಜುಳನ ಹಾಂ ಹಾಂ ನೀಲಿ ಸ್ಕೈ ಬ್ಲೂ ಅಂಗಿದಾರು. ಒಂಚೂರು ಸಂಭಾಷಣೆನು ನನ್ನೆಲ್ಲ ಒಂಚೂರು ನ್ಯಾಚುರಲ್ ಅದು ಕೈತಲ ಲೆಕ್ಕ ಒಂಚೂರು ಮಲ್ತಂದಂಡ ಬಾಕಿದಕ್ಕಲು ಪೂರ ಕರೆಕ್ಟ್ ಉಳ್ಳೇರು. ಹರೀಶ್ ಅವಡು ಮಾತೆಲ್ಲ ಕರೆಕ್ಟ್ ಉಳ್ಳೇರು. ಒಂಚೂರು ಸಂಭಾಷಣೆ ಕೊರ್ಪಿನ ರೀತಿ ಒಂಚೂರು ಬದಲಾವಡಮ್ಮ ಎಡ್ಡೆ ಮಲ್ತ ಎಡ್ಡೆ ಆತನು ಎಡ್ಡೆ ಆತ ಜಿಂದಾತು ಒಂಚೂರು ಸಂಭಾಷಣೆ ಕೊರ್ಪಿನ ರೀತಿನ ಒಂಚೂರು ಬದಲು ಮಲ್ತಂಡ ಅತ್ಯುತ್ತಮವಾಯಿನ ಒಂಜಿ ಕುಡೊಂಜಿ ತಂಡ ಬಲಿ ಬಲಿ ಪಾಲಿಗೆ ಬಕ್ಕ ಪೂರ ಎಕ್ಸ್ಪೀರಿಯನ್ಸ್ದ ಕಲಾವಿದರ್ಲೆಕ್ಕ ತೋಜುವರು. ರೆಡ್ಡಿ ಪಾಡ್ದಿನಾರ ಅವಳು ರೆಡ್ಡಿನ ಮ್ಯಾನ್ರಿಸಮ್ ಬಕ್ಕ ಡೈಲಾಗ್ ಡೆಲಿವರಿ ಏಕ್ದಮ್ ಪರ್ಫೆಕ್ಟ್ ಆದಿತ್ತನು ಕರೆಕ್ಟ್ ಇತ್ತನು. ಬಕ್ಕ ಪೊಣ್ಣು ನಮ್ಮ ಮಂಜುಳನ ಈ ಮೇಯ್ತ ಒಂಚೂರು ಡೈಲಾಗ್ ಒಂಚೂರು ಅಂಚಿಂಚೆ ಆಂಡಲ್ಲ ಐನು ಸಂಭಾಳ್ತದೆ ಐನು ಪ್ರೆಸೆಂಟ್ ಮಲ್ತನ ರೀತಿ ಒಂಜಿ ಧೈರ್ಯ ಅವು ಭಾರಿ ಖುಷಿ. ಬಕ್ಕ ಓವರಾಲ್ ಮ್ಯೂಸಿಕ್ ಅವು ಒಂದು ಮಾತಲ್ಲ ಮಾತಲ್ಲ ಎಡ್ಡೆ ಸ್ಟೇಜಿದ ಮೂಮೆಂಟ್ ಅವು ಯಾನ ಆ ಮೂಮೆಂಟ್ ಪುರ ಅಂಚಿಂಚಿ ಅಂಚಿಂಚಿ ಆನಗ ಅವು ಕೆಲವು ಸರ್ತಿ ಕನ್ಫ್ಯೂಸ್ ಆಪುಂಡು ನಂಗೆ. ಅಂಡ ಮೂಲು ಓವುಲು ಆತಜ್ಜಿ ಐನು ಅಡಿ ಮೇಲೆ ಮಲ್ಪನಾಗ ಬೇತೆ ಅವು ಬನ್ನಾಗ ಒಂದು ಬನ್ನಾಗ ಅವು ಒಂಜಿ ಚೂರು ಅಂಚಿಂಚಿ ಆಂಡಲ್ಲ ಅವಳು ಅಭಾಸ ಆಪುಂಡು. ಓವುಲು ಅಭಾಸದಂತೆ ಭಾರಿ ಪೊರ್ಲು ಪ್ರೆಸೆಂಟೇಷನ್ ಕೊಡ್ತಾರೆ. Good luck good luck. ಸೊಲ್ಮಲು ವೇದಿಕೆಡ್ ಮಂಜುಳ ಕೊಲ್ಲೆರ್ ಅದ್ಭುತವಾದ ನಟಿಲ ಅಂದ್ ಐತೊಟ್ಟುಗು ಜೋಕುಲೆಗ್ ಕನ್ನಡ ಕಲ್ಪವಾದಪ್ಪನ ಉಪನ್ಯಾಸ ಕಿಲ ಅಂದ್ ಕನ್ನಡ ಸಾಹಿತ್ಯ ಅಂತುಂಡಲ ಆಧುನಿಕ ಸಾಹಿತ್ಯ ಅಂತುಂಡಲ ನವೋದಯ ಐದೊಕ್ಕ ಪ್ರಗತಿಶೀಲ ನವ್ಯ ಐದು ಬೊಕ್ಕ ದಲಿತ ಬಂಡಾಯ ಅನ್ನೋ ಒಂಜಿ ಪ್ರಕಾರ ಬರಪುಂಡು. ಐತ ಒಂಜಿ ಚಾಪು ಮುಲ್ಪ ತೋಜೊಂದುಂಡು. ಇರ್ದಾತ ಅಂತಾರೆ ವಿಜಯಣ್ಣ. ವಿಶಿಷ್ಟ ತಂಡ ನಮಸ್ಕಾರ. ಮಾತಾಡಿಲ್ಲ ಪೂರ ಕಲಾವಿದರಿಗೆ ತಂತ್ರಜ್ಞರಿಗೆ ಒಂಜಿ ಕಲಾತ್ಮಕವಾಯಿನ ಕಥೆನ ಬಾರಿ ಗಟ್ಟಿಡು ಕಟ್ಟು ಕೊಡ್ತಾರೆ. ಶೋ ಎಡ್ಡೆ ಮಲ್ತಾರೆ ಪ್ರತಿ ಒರಿ ಕಲಾವಿದೆಲ್ಲ ಅಭಿನಯ ಎಡ್ಡೆ ಮಲ್ದಾರ. ಈರು ಮೆಗ್ಗೆ ಪಾಡ್ದಿನಾರು ದುಂಬುಡ್ದು ಮಸ್ತ್ ಇಂಪ್ರೂವ್ ಆತಾರೆ. ಇರು ದುಂಬುದ ಇರು ಮಲ್ದಿನ ಎಪಿಸೋಡ್ಸ್ ನೆಟ್ ಮಸ್ತ್ ಡೆವಲಪ್ ಆತಾರೆ ಮಸ್ತ್. ಇರು ರೆಡ್ಡಿ ಸೂಪರ್ ಆತನ ಮಗಲ್ನ ಪಾತ್ರ, ಉಮಾಶ್ರೀ ನಲಕನೆ ನಮ್ಮ ರಂಗಭೂಮಿದ ಉಮಾಶ್ರೀ ಮಂಜುಳಾ ಅರ್ನಲ ಎಡ್ಡೆ ಆತನ ಪೂರ ಪೂರೇನಲ್ಲ ಅಭಿನಯ ಎಡ್ಡೆ ಆತನ. ಕತೆ ಇದನ್ನು ಕಂಬಾರಪಲ್ಲಿ ಪ್ರಕರಣ ಇಡೀ ರಾಜ್ಯನೇ ಒಂಜಿ ತಲ್ಲಣ ಮಲ್ದಿನಂಚಿನ ಪ್ರಕರಣ. ನಮಕ್ ಹೈ ಬ್ಯಾಂಗ್ಳೂರು ರೆಗ್ಯುಲರ್ ಓದಿರ ತೆಕ್ಕೊಂತಿ ನಾವೇ ಏತು ವರ್ಷ ಅದು ಒಂದು ಪ್ರಕರಣ ಅದು ಒಂಜಿ 2000 ವರ್ಷಗಾತಿನ 2000 ವರ್ಷ 22. ರವಿ ಬೆಳಗೆರೆ ಬಾರಿ ಹೈಲೈಟ್ ಮಲ್ದಿನ ಪ್ರಕರಣ ಕಂಬಾರಪಲ್ಲಿ ಪ್ರಕರಣ. ಪೂರೇನಲ್ಲ ಮೇಕಪ್ ಮಹೇಶ್ ಮುರೂರು ಈರ್ ಮಲ್ತಿನ ಮೇಕಪ್ ಚರಣ್ ಶರಣ್ ಮಹೇಶ್ ಮುರೂರು ಈ ರೇಂಜಿನ setting setting senior most makeup man ಬಕ ಸೆಟ್ಟಿಂಗ್ the ಒರಿಯರ್ದು ಅಸಲ್ದ ಒರಿಜಿನಲ್ ಸೆಟ್ ಮಲ್ದಿನಾರ್ ಸೀನಿಯರ್ ಮೋಸ್ಟ್ ಸೆಟ್ ಕಲಾ ನಿರ್ದೇಶಕ ಪೂರೇನಲ್ಲ. ನಲ್ಪ ವರ್ಷ ಆನಂದ ಆರ್ಯ ಏತು ನಲ್ಪ ವರ್ಷ ಆನಂದ ನಲ್ಪ ವರ್ಷ ಆನಂದ ಮಂಗಳಾರ್ಟ್ಸ್. ಸರ್ ಒಂದು ನಿರ್ದೇಶನ ಮಲ್ತಿನಾರು ಪ್ರಶಾಂತ್ ಉದ್ಯಾವರ. ಪ್ರಶಾಂತ್ ನಮಸ್ತೆ ನಮಸ್ತೆ ನಮಸ್ತೆ. ಎಡ್ಡೆ ಸ್ಕ್ರಿಪ್ಟ್ ಆಯ್ಕೆ ಮಲ್ದಾರ ಕಂಬಾರಪಲ್ಲಿ ಮರತು ಪೋತಿನ ಪ್ರಕರಣನ ಕೂಡ ನೆನಪು ಮಲ್ತು ಕೂರ್ಲೇಕ ಧನ್ಯವಾದಗಳು. ಶೋಕಾತ ಗುಡ್ ಲಕ್. ಸೋಲ್ಮಲ್ ವಿಜಯಣ್ಣ ಖಂಡಿತ ಖಂಡಿತ ಒಂದು ಅದ್ಭುತವಾದ ಪ್ರದರ್ಶನ ಬೈದು ಒಂದು ತಾಟಿ ಖಂಡಿತವಾದ ಬೋರ್ಡು ಖಾಲಿ ತಾಟಿ ಕೊರಂಡೆ ಒಂದು ಇನಾಮ್ ಕೊರಪಿರಜ ವಾಕಲೆ ಬುಡ್ಕ ಅಂಡ ನಮ್ಮ ಸಂತೋಷ್ ಟೂ ಸ್ಟಾರ್ ರೈಸ್ ಭದ್ರಾವತಿ ಮೊಕುಲ್ ಕೊರ್ಪಿನಂಚಿತ್ತಿನ ಒಂಜಿ ಎಲ್ಲಿಯ ಹುಡುಗಿರ ಅವು ಇನಾಮುಂದ್ಲ ದೆತ್ತನೊಲಿ ಅರಿ ಬೊಕ್ಕ ಬಜಿಲು ನಮ್ಮ ತುಳು ನೆಲತ ಒಂಜಿ ಎಡ್ಡೆ ಒನಸು ತೆನಸು. ಮೊದಲೇ ಅಕಿರಿಗೆ ಬಂದ್ಪಿನೈತಿ ಈ ಒಂಜಿ ಲೇಸಿಗೆ ಸುಮಾರು ಜನ ಸಹಕಾರ ಉಂಡು. ವಿಶೇಷವಾದ ಮರ್ಗಿಲ್ದ ಸಹಕಾರ ಕೊರೊಂದು ಪುನಂಚಿತ್ತಿನ B A plywood, Citadel developers, ಮೆಕಾಯ್ ಅಂಚನೆ ಅಮೃತ್ ನೋನಿ, ನಂದಿನಿ ಮಕ್ಕಳ ಮಾತ ಸಹಕಾರವನ್ನು ನೆನವರಿಕೆ ಮಲ್ತಂದು ಐಟ್ಲ ವಿಶೇಷವಾದ ಯಮುನಾ ಆಶಾ ಸಿಟಾರ್ನ ಮಲ್ಲ ಸಹಕಾರ ನಮ್ಮ ಹೆಚ್ಚಿನ ಮಾತ ಲೇಸುಗೊಂಡು ಅಕಲೆಗ್ಲ ಸೊಲ್ಮೆನ್ ಪನೊಂದು ತೀರ್ಪುಗಾರರನ್ನ ಪೀಠೊಡುಕೊಳ್ಳೊಂದು ಸತ್ಯಗೂ ಸರಿಯಾದ ಧರ್ಮಗೂ ಸರಿಯಾದ ತೀರ್ಪು ನಂಚಿತ್ತಿನ ರಡ್ಡು ಜನ ತೀರ್ಪುಗಾರರಿಗೆ ಅಭಿನಮಲ್ದಿನ ಸುಮಾರು ಜನ ಕಲಾವಿದರು ಈ ವೇದಿಕೆ ಕಲಿಗೆ ಅಂಚನೆ ಬೆನೊಂದುಪುನ ಅಂಚಿತ್ತಿನ ತಾಂತ್ರಿಕ ವರ್ಗದ ಕಲಿಗೆ ತೂವೊಂದುಪುನ ಮುಲ್ಪ ತೂವೊಂದುಪುನ ಅಂಚನೆ ಟಿ ವಿದ ವೀಕ್ಷಕರಾದ ಲೋಕಡೊರ್ಬಡಿ ತೂವೊಂದುಪುನ ಅಂಚಿತ್ತಿನ ಮಾತ ಬಂಧುಲೇನು ಅರ್ತಿ ಬಿಡ್ತಿದ್ದ ಅರಣ್ಯದ ಉಡಲ್ಡ್ ಎದುಕೊನೊಂದು ಅಕಲಿಗೆ ಸೊಲ್ಮೆನ್ ಪನೊಂದು ಇನಿತ್ತ ಈ ಒಂಜಿ ಲೇಸಿಗೆ ಮುಗಿತಲ ಮಲ್ತೊಂದುಲ್ಲ ಮಾತೆರೆಗ್ಲ ಸೊಲ್ಮೆನ್.